ನಮಸ್ಕಾರ ಫ್ರೆಂಡ್ಸ್. ಕುಡುತ್ತ ಸಾರ್ ಅವೇನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಕುಡು ಅರ್ಧ ಕಪ್ಪು, ಪುಳಿ, ಟೊಮೆಟೊ ರೆಡ್, ನೀರುಳ್ಳಿ ಒಂಜಿ, ಮೂಜಿ ಉದ್ದ ಮುಂಚಿ, ದಾಸೆಂಬಿ ಇತ್ತ ಒಂಜಿ ಕುಕ್ಕರ್ಗ್ ದೆಕ್ಕುದು ದೀತಿನ ಕುಡುನು ಪಾಡ್ಗ, ಇತ್ತ ಟೊಮೆಟೊ ಪಾಡ್ಗ, ನೀರುಳ್ಳಿ ಇತ್ತ ಐಕ್ ನೀರು ಪಾಡ್ಗ, ಇತ್ತ ಪುಳಿನು ಪಾಡ್ಗ. ಪುಳಿ ಒಂತ ಜಾಸ್ತಿ ಪಾಡ್ನ ಇಡ್ಡಾಪುಂಡು. ಉಪ್ಪು ಪಾಡೊಂದುಲ್ಲೆ, ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಇತ್ತ ಲಿಡ್ ಮುಚ್ಚಿದು ಬೆಯ್ಯರೆ ಬುಡ್ಕ ಯಾನು ಮೂಲು ಒರ್ಂಬ ವಿಜಿಲು ದೇಯ್ದೆ ದಾಯ ಪಂಡ ಕುಡು ಬೇಯ್ತಿ ಜನ ಇಡ್ಡಾಪುಜಿ ಐಕ್ ಬೋಡಾದು. ಇತ್ತ ಲಿಡ್ನು ಓಪನ್ ಮನ್ಪುಗ ಕುಡು ಬೇಯ್ತದುಂಡು. ಈತ ಬೇಯ್ತಂಡ ಯಾವು ನನ್ನ ಇತ್ತ ಐಕು ಒಗರ್ನೆ ಪಾಡ್ಗ. ಒಗರ್ನೆ ಒಂಜಿ ಬನ್ನಲ ದೀದು ಐಕ್ ಎಣ್ಣೆನು ಪಾಡ್ಗ. ಇತ್ತ ಉದ್ದ ಮುಂಚಿನ ಕಟ್ ಮಂತದು ಐಕ್ ಪಾಡೊಂದುಲ್ಲೆ. ಮೂಜಿ ಉದ್ದ ಮುಂಚಿನ ಕಟ್ ಮಂತದು ಪಾರ್ದೆ. ಅವು ಒಂತ ಕಲ್ಲರ್ ಚೇಂಜ್ ಆಯಿನ ಬಕ್ಕ ಐಕ್ ದಾಸೆಂಬಿನ ಪಾಡ್ಗ. ಇತ್ತ ದಾಸೆಂಬಿನ ಪಾಡ್ಗ. ದಾಸೆಂಬಿ ಪುಡಾಯಿನ ಬಕ್ಕ ಗ್ಯಾಸನ್ನು ಆಫ್ ಮನ್ಪುಗ. ಇತ್ತ ಒಗರ್ನೇನು ಕುಡುತ್ತ ಸಾರಿಗೆ ಪಾಡ್ಗ. ಕುಡುತ್ತ ಸಾರು ಇತ್ತ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.